20 ಎಬೋ 28 ಇಜ್ಜಿ 22 ದಾನ್ನ ಮಿಸ್ ಕಾಲ್ ನನ್ನ ರೂಮ್ ದ ಪಿದೆ ಉಳ್ಳಿರು ಎಂಕ್ ವೆಯ್ಟ್ ಮಾಡ್ತೊಂದು ಉಳ್ಳಿರು ಯಾನ್ ಪಿದೆ ಬರಿಯರ ಇದು ಗಾಡಿ ಫುಲ್ ಕುತ್ತಾಣಿ ಇಂಚ. ಹಲೋ ಬಂಧುಲೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇಂಚೊಲ್ಲರ್ ಮಾತಿರ್ಲಿ ಯಾನು ಹುಷಾರಿಲ್ಲ ಎಂದೆ ಬೊಲ್ಪೊಲ್ಪುಗೆ ಮಾರ್ಕ್ಸ್ ಕಾರ್ಡ್ ಡಾಕ್ಯುಮೆಂಟ್ಸ್ ಪೂರ ಮಂಚಾಡು ಫುಲ್ ಓಪನ್ ಮಂತ್ ಹಿಡ್ದು ಕುಳ್ಳಿದೆ ದಯಗೆ ಡಾಕ್ಯುಮೆಂಟ್ಸ್ ಪೂರ ಇಂಚ ಓಪನ್ ಮಂತ್ ಇತ್ತೆ ಯಾನಿಕಲ್ದ ಪನ್ಪೆ ಐಕ್ ತುಂಬ ಮುರಾಣಿ ಅಂಕಲ ಇಲ್ಲ ಒಂಜಿ ವಿಸ್ಮಯ ಆಯ್ನಂಚಿನ ಒಂಜಿ ಘಟನೆ ಅಂಡ್ ಇನ್ಸಿಡೆಂಟ್ ಅವು ಇತ್ತೆಲ್ಲ ಮಿಸ್ಟ್ರಿ ಎಂಚ ಅಂಚ ಆನಂದೇ ಗೊತ್ತಿಜ್ಜಿ ದಾಯ್ತ ವಿಷಯ ಯಾನಿಕಲ್ದ ಪನ್ಪೆ ಒಂದು ಘಟನೆ ಆಯ್ನೆ ಏಪ ಗೊತ್ತುಂಡೆ ಅಮ್ಮ ಮುರಾನಿ ಫೋನ್ ಬರ್ತನದು ಪುಲ್ಯ ಕಂಡೆ ಅವು ಏತೋರ್ತುಗು ಓದಿನ ಮುರಾನಿ ಫೋನ್ ಬರ್ತನವೆ ಪುಲ್ಯ ಕಂಡೆ ಇರ್ನ ಫೋನ್ ಬರ್ತಂಡೆ ಅವು ಓದಿನ ಬಲ್ಲೆ ಸೋಮವಾರನ ಅಂಗಾರನ ಅಂದು ಐತಾರನ ಸೋಮವಾರನ ಅಂತೆ ಸೋಮವಾರ ಅಂದ್ ಇದು ಗುರುವಾರತೆ ಬುಧವಾರ ಮಂಗಳವಾರ ಸೋಮವಾರ ಐನೆ ಸೋಮವಾರ ಪುಲ್ಯ ಕಾಂಡೆ ದಾಯ್ತಾಂದು ಏನು ಪನ್ಪೆನಿಕಲ್ದ ಐತಾರ ರಾತ್ರಿ ಏನು ಅಂಗಡಿ ಹಿಡಿದು ಇಲ್ಲಡೆ ಬಣ್ಣಾಗ ಇಲ್ಲ ಫುಲ್ ಹಾರರ್ ಎಫೆಕ್ಟ್ ಪಂಡ ಲೈಟ್ ಹೊರ ಬ್ರೈಟ್ ಪೊತ್ತುಡು ಹೊರ ಡಿಮ್ ಪೊತ್ತುಡು ಹೊರ ಬ್ರೈಟ್ ಹೊರ ಡಿಮ್ಮು ಬುಕ್ಕ ಫ್ಯಾನ್ ಲಾತು ಹೊರ ಫಾಸ್ಟ್ ತಿರುಗುಂಡು ಹೊರ ಸ್ಲೋ ತಿರುಗುಂಡು ಓ ಉಂಟ್ಲೇನು ಫಸ್ಟ್ ಸ್ಟೋರಿನ ಮಾತು ಪನ್ಪೆ ಬುಕ್ಕ ಒಂದು ಅಂಚ ಫ್ಯಾನ್ ಹೊರ ಫಾಸ್ಟ್ ತಿರ್ಕೊಂಡು ಹೊರ ಸ್ಲೋ ತಿರ್ಕೊಂಡು ಅಂಚನೆ ಅವನು ಇತ್ತಂಡು ಫುಲ್ ವೋಲ್ಟೇಜ್ ಪ್ರಾಬ್ಲಮ್ ಎಂಕ್ಲ ಇಲ್ಲ ಹತ್ತು ಮಾತೆ ಇಲ್ಲ ಅಂಚೆನೆ ಆ ಲೈನ್ದ ಅಂಚ ಎಂಕದಾಯ್ತು ಗೊತ್ತುಂಡೆ ಫ್ಯಾನ್ ಬೋಡಿ ಚಳಿತ ಟೈಮ್ ಉಡ್ಲ ಏನು ಒಂಜಿ ಗುಟ್ಟಿಡಿದು ಇದು ಫ್ಯಾನ್ ದೀಪೆ ದಯಪಂಡ ಫ್ಯಾನ್ ಸೌಂಡಿಗೆ ಏನು ಅಡಿಕ್ಟ್ ಆಯ್ತು ಕರೆಂಟ್ ಇಜ್ಜಿನ ಎಂಕ ನಿದ್ದೆನೆ ಬರ್ಪುಜಿ ಅಂಚ ಆ ದಿನ ಎಂಕ ನಿದ್ದೆನೆ ಬರ್ತದಜ್ಜಿ ಆಯ್ತಾರ ರಾತ್ರಿ ಫುಲ್ ಲೇಟ್ ಆದ ನಿದ್ರೆ ಬಂದಾಗ ಲಾಸ್ಟ್ ನಿದ್ರೆ ಬರ್ತನ ಜತ್ತಿತ್ತೆ ಸಡನ್ ಅಮ್ಮನ ಕಾಲ್ ಪುಲ್ಯ ಕಾಲ ನಾಲ್ಪಾಗು ಎಂಕೋಲ ಜುಮ್ಮಾಂಡು ದಯಪಂಡ ನಿಕ್ಲೆ ಗೊತ್ತುಂಡು ಏನು ಹೋಮ್ ಟೂರ್ ತೋಜದೆ ಎನ್ನ ರೂಮು ಪಿದಾಯಿ ಎಂಕ್ಲ ಇಲ್ಲದ ಎನ್ನ ರೂಮು ಪಿದಾಯಿ ಯಾನೊಂಜಿ ಪೇಯಿಂಗ್ ಗೆಸ್ಟ್ ದಲಕ ಯಾನು ಇಲ್ಲದೊಲ ಬರಡು ನಾಂಡ ಏರಲ್ಲ ಇಲ್ಲದ ಉಲ ಇದ್ದು ಕೂಡು ಬಾಕ್ಲು ಓಪನ್ ಮಂತಂಡ ಯಾನು ಬರ್ಪೆ ಇಜಿನ ಯಾನು ಬಾಕ್ಲು ಬೊಟ್ಟೋಡು ಏರಲ್ಲ ಬರ್ತದು ಓಪನ್ ಮಂತಂಡ ಯಾನು ಇಲ್ಲದೊಲೆ ಬರ್ರೆ ಹಾಕೊಂಡು ಎನ್ನ ರೂಮ್ ಇಲ್ಲದ ಪಿದಾಯತೆ ಅಂಚ ಅಮ್ಮ ಕಾಲ್ ಮಾಡ್ಕೊಂಡಾಗ ಎಂಕೋರ ಪೋಡಿಗೆ ದಯಪಂಡ ದೈತನ ಎಮರ್ಜೆನ್ಸಿ ಇದನ್ನ ಪ್ರಾಬ್ಲಮ್ ಆತ ನಾನು ಪುಲ್ಯ ಕಂಡೆ ಕಾಲ್ ಮಂತಂದು ಲೇರು ಯಾರ ಪಕ್ಕ ಕಾಲ್ ಗೆತ್ತದು ಕೇಂಡೆ ದಾಯ್ತಮ್ಮ ಅಂದು ಸ್ವರನೇ ಇಜ್ಜಿ ಅಮ್ಮನ ನಾಳೆ ಕೇರೊಂದು ಇಜ್ಜಿ ಹಂಗೆ ಇರ್ತದೆ ಆಯ್ತಾನ ಕೇರೊಂದು ಇಜ್ಜಿ ಅಂಚೆ ಕಟ್ ಮಂತ್ನಾಗ ಪಿರೋ ಕಾಲ್ ಬರ್ತದೆ ನಮ್ಮನೆ ದೆತ್ತೆ ಸ್ವರಣೆ ಇಜ್ಜಿ ಕಾಲ್ ಬರೊಂದು ಉಂಡು ಕಂಟಿನ್ಯೂಸ್ಲಿ ಕಾಲ್ ದೆತ್ತಿನದಲ್ಲ ಸ್ವರಣೆ ಇಜ್ಜಿ ಕಟ್ ಮಾಡ್ಕೊಂಡು ಪಿರೋ ರಿಂಗ್ ಒಂದು ಮೊಬೈಲ್ ಅಂಚೆ 10 ದನ ಕಾಲ್ ಬರ್ತಂಡು ಒಂತೆ ಗ್ಯಾಪ್ ತಿಕ್ಕಂಡು ಕಂಟಿನ್ಯೂಸ್ಲಿ ಬರೋದು ಇತ್ತಂಡು ಗ್ಯಾಪ್ ತಿಕ್ಕನಾಗ ರಪಕ್ಕೆ ಅಮ್ಮ ನಂಬರ್ ಕಾಲ್ ಮಂತೆ ಅಮ್ಮ ನಂಬರ್ ಕಾಲ್ ಮಂತ್ನಾಗ ಅಮ್ಮನ ನಂಬರ್ ಬೇತೆ ಕಾಲ್ ಉಂಡು ಬರೋದು ಇಂಕ ಫುಲ್ ಪೋಡಿಗೆ ಅಂಡು ಯಾವ್ದಾಯ್ತು ನಾ ಇಮ್ಯಾಜಿನ್ ಮಂತೆ ಯಾನಿಗಿರುತ್ತೆ ಅಮ್ಮನ ಮೊಬೈಲ್ ನೇರ ಬೇತಕಲ್ದೆ ತೊಂದಿರ ನಾ ರೂಮ್ದ ಪಿದೆ ಉಳ್ಳಿರು ಎಂಕ್ ವೆಯ್ಟ್ ಮಾಡ್ತೊಂದುಳ್ಳಿರು ಯಾನ್ ಪಿದೆ ಬರಿಯರ ಐಕೆ ಹಿಂಗೆ ಕಾಲ್ ಮಾಡ್ತೊಂದುಳ್ಳಿರು ಒಂದು ಫುಲ್ ಪೋಡಿಗೆ ಅಂಡು ಯಾನಂಚೆ ಪುಪ್ಪಣಕ್ಕೆ ಮಂತೆ ಫುಲ್ ರಿಂಗ್ ಅಂತ ಎತ್ತಿನ ಹೆಜ್ಜಿರು ಪಿರಮಂತೆ 4 ಸಲ ಮಂತೆ ದೆತ್ತದ ಹೆಜ್ಜಿರು ತಂಗಿನ ಎಂಕ್ಲ ಮಂತೆ ತಂಗಿಲ ದೆತ್ತಿಜಲ್ಲ ಪಿರೋರ ಪುಪ್ಪಣಕ್ಕೆ ಮಂಪನಾಗ ಲಾಸ್ಟಿಗೆ ಪುಪ್ಪ ದೆತ್ತದು ದಾಯ್ತ ಚಿತ್ತೊಂದು ಕೇಳಲ ಕಾಂಡು ಅಪ್ಪಗನೆ ಕಟ್ಟಾಂಡು ಕಾಲ್ ರಿಂಗ್ ಫುಲ್ ಅದು ಲಾಸ್ಟಿಗೆ ದಾಯ್ತ ಚಿತ್ತೊಂದು ಕೇಳಲ ಕಾಂಡು ಹೆಂಗೆ ಫುಲ್ ಪೋಡಿಗೆ ಅಂಡು ಅಮ್ಮನ ಕಾಲ್ ನೆತ್ತ ಗ್ಯಾಪ್ ಬರೋದುಂಡು ಕಂಟಿನ್ಯೂಸ್ಲಿ ಬರೋದುಂಡು 15 ದನ ಮಿಸ್ ಕಾಲ್ ಆದಿತ್ತು ನಾ ತೋರ್ತನಾಗ ಪಿರ ಕಾಲ್ ಬರೋ ಸ್ಟಾರ್ಟ್ ಆಡು ಕಟ್ ಮಂತೆ ಒಂತಂಜಿ 2-3 ನಿಮಿಷ ಬ್ರೇಕ್ ತಿಕ್ಕ ನಮ್ಮನ ಕಾಲ್ ಬರ್ಪಣ ಉಂಟುಂಡು ಅಪ್ಪಾಗ ಅಮ್ಮ ಕಾಲ್ ಮಂತೆ ರಿಂಗ್ ಯಾರು ಸ್ಟಾರ್ಟ್ ಆದ ರಿಂಗ್ ಲಾಸ್ಟಿಗೆ ಅಮ್ಮ ದೆತ್ತದು ದಾಯ್ತು ಅದಕ್ಕೆ ಏನೊಂದು ರಿಂಗ್ 6 ಶಾಕ್ ಹುಡುಗಿ ದಾಯ ಕಾಲ್ ಮಂತಂದುಲ್ಲ ಅಂದು ಈ ತೋರ್ತನಾಗ ಐನ ಅವೇ ಆದಿತ್ತಂಡು ಯಾಕೆಂದ್ರೆ ಈತ ಕಾಲ್ ಮಂತಂದುಲ್ಲ ರಿಂಕ್ ದಾಯ್ತದ ಕೇಳಿಜ್ಜಿ ದಾಯ ಇಜ್ಜ ಕಾಲ್ ಮಂತಂದುಲ್ಲ ಇರುವುದನ್ನ ಕಾಲ್ ಮಂತಂದುಲ್ಲ ರಿಂದು ಐಕಾರಿಗೆ ದಾಯ್ತ ಅಂದೆ ಗೊತ್ತು ಜಾರು ನಿದ್ರೆಡುಲ್ಲೇರು ಎಂಕ್ ದಾಯ್ತು ಯಾನೆ ಕಾಲ್ ಮಂತದನ್ನೇ ಇಜ್ಜಿನ ಒಳದುಲ್ಲೇರು ಯಾನು ನಿದ್ರೆಡುಲ್ಲೆ ಅಂದೆ ಫುಲ್ ಶಾಕ್ ಆಂಡ್ ಎಂಕ್ ಅವೆಂಚ ಪಾಸಿಬಲ್ ನಲ್ಪಾಗ ಅಮ್ಮನ ಮೊಬೈಲ್ ಮೂಲೆ ಇತ್ತಂಡು ಇಂಚನೆ ಇತ್ತಂಡು ವಿಂಡೋಡು ಅದು ಅಮ್ಮನ ನಂಬರ್ ಎಂಕ್ ಇರುವ ಕಾಲ್ ಬತ್ತಿಂಡು ಪುಲ್ಯ ಕಾಂಡೆ ಕಂಟಿನ್ಯೂಸ್ಲಿ ಬ್ರೇಕ್ ಇಜ್ಜಂದೆ ಯಾನು ಸ್ಕ್ರೀನ್ ಶಾಟನ್ನು ಪಾಡ್ರೆ ಮುಲ್ತ ಕಾಲ್ ಹಿಸ್ಟ್ರಿ ಅಮ್ಮನ ಮೊಬೈಲ್ದಲ್ಲ ಎನ್ನ ಮೊಬೈಲ್ಗೆ ಬರ್ತನ ಕಾಲ್ ಹಿಸ್ಟ್ರಿ ಇಲ್ಲ ಬುಕ್ಕದಾಯ್ತು ಅಂದು ಪಂಡ ಅಂಚ ಅಮ್ಮ ದೆತ್ತದ ಅರೆಗೂ ಪೊಡಿಗ್ಯಾನ ಯಾವ್ದೇ ಪುಲ್ಯ ಕಂಡೆ ಮಂತೊಂದುಲ್ಲ ಕಾಲ್ ಅಂದು ಪಂಡ ಇದೇ ಕಾಲ್ ಮಂತೊಂದುಲ್ಲ ರಿಂಗ್ ಕಂಟಿನ್ಯೂಸ್ಲಿ ಅರೆ ಗೊತ್ತೇ ಜಾರು ನಿದ್ದೆಡುಲ್ಲೇರು ಅಂಚ ಬಂಡೇರು ಯಾಮಂತದಿಜಿನ್ ಪಂಡೇರು ಕಟ್ ಮಂತ್ ಯಾಮಂಡೆ ಆ ಒಂದು ದೀಗೆ ഞാൻ ജെത്തെ എനിക്ക് നിദ്ര ബത്തതി ജാനത്തെ നിദ്ര ബത്തന എനിക്ക് ಮತ್ತೆ ಲಕ್ಕನ ಚೂರು ಲೇಟ್ ಅಂದು ಏಲಾರೆ ನಾನು ಅದಿತ್ತಂಡು ಆ ತೋರ್ ತನಕ ಅಂಗಡಿ ಹೋದಿತ್ತೇರು ಲಕ್ಕದ ಬತ್ತ ಅಮ್ಮಡಕ್ಕೆ ಎಂಟೆ ಇನ್ನು ಮೊಬೈಲ್ ಅವರ ಕೊರ್ಲಿಂದು ಮೊಬೈಲ್ ತೀಯೆ ನಾನು ತೋಜಾಕ್ಲಿಗೆ ಆಡ್ನತ್ತು ಅಮ್ಮ ಮೊಬೈಲ್ ಮೂಲೆ ಇತ್ತಂಡು ಮೊಬೈಲ್ ಮೂಲೆ ಇತ್ತಂಡು ಕಂಡಿಡಿ ಇಂಚನೆ ಇತ್ತಂಡು ನಾನು ಬಂದ ಹೊತ್ತಿಗೆ ಅಲ್ರಾಮ್ ಇಜ್ಜೆತ್ತಿನತೆ ಮುಗಿಂಚಿನ ಇತ್ತೇನೆ ಎದುರು ಬರ್ಕೂಡವ ಎದುರು ಹಾ ಎದುರು ದತ್ತು ಅವತ್ತು
ಒಂದು నేను వాల్పేపర్ ఇది హోమ్ స్క్రీన్ ಬೊಕ್ಕ ಪತ್ತನೇ ಇದ್ದಿ ಎಂಕ ನೀರು ನಿದ್ದೆಡೆ ಮಂತಿನೇ ಪ್ರಾಮಿಸ್ ನಾನು ಪತ್ತದನೇ ಇದ್ದಿ ಅವ ಯಾರು ನಿದ್ದೆಡೆ ಮಂತಿನೇ ನಿದ್ದೆಡೆ ಮಂತಿನೇ ಅಂಚ ಪಂಪೇರು ಮೊಬೈಲ್ ಮೂಲಿತ್ತಿಂಡು ಒಳ ಬಟನ್ದ ಮಿಸ್ಟೇಕ್ ಕಾಂಡ ಇಂಚರ ಅಂದು ಬಟನ್ದ ಮಿಸ್ಟೇಕ್ ಕಾಂಡ ಅವು ಆ ಟೈಮ್ ಡೆ ಪುಲ್ಯ ಕಾಂಡ ಎಂಕಿದೆ ಬರ್ಪಣ ಇರುವ ಕಾಲ್ ಪ್ಲಾನ್ ಕಾಲ್ ಇಷ್ಟು ತೋಜವೆ 10 ನಡೆದು ಯಾನೇನು ಒತ್ತು ನಡೆದು ಮೊಬೈಲೇ 10 ಇಜ್ಜಿ ಎತ್ತು ನಡೆದುಕ್ಕ ಒಂಜ ಇರು ನಿದ್ದೆಡೆ ಮಂತಿನೇ ನಿದ್ರೆಡು ಮಂತಿಜ್ಜಿ ರಂಜಿಟ್ಟು ಆ ಮೊಬೈಲೇ 10 ಇಜ್ಜಿ ದಾಯ ಮನ್ಪೋಡು ಮುಗೆ ಎಂಚ ಬತ್ತುಂಡು ಪಪ್ಪ ಹೆಚ್ಚೆ ಎಂದು ಪಂಡೇರು ರಿಂಗ್ ಹಾಕೊಂಡು ಮೊಬೈಲ್ ತೆಪ್ಪುದು ಅಪ್ಪ ಹೊರ ತೆತ್ತನೆ ದಿಂಜ ಕಾಲ್ ಬತ್ತದು ದಿಕ್ಕು ದಿಂಜ ಕಾಲ್ ಬರ್ತದೆ ಎಡುಕವ ತೆತ್ತನೆ ಈ ಮಂತ್ರ ಎಡುಕ ಆವಾಗ ಎಚ್ಚರಿಕೆ ಆಯ್ನೇ ಅಪ್ಪಗ ಆತನೊಟ್ಟು ಎಚ್ಚರಿಕೆನೇ ಆತಿಜಿ ಪದೆಡಾರಕ್ಕೆ ಜೆತ್ತದು ಐದಕ್ಕೆ ಎಚ್ಚರಿಕೆ ಆಯ್ನೆ ನಿನ್ನ ಕಾಲ್ ಬಂದಾಗ ಹೊರ ನಿನ್ನ ಕಾಲ್ ಬಂದ ಬರ ಮೊಬೈಲ್ ಬರ್ತಾನೆ ಕೆಂಚೆ ಬತ್ತನೆ ಅವು ಅವು ದಾನ ಎಂಚಿನ ಬಟನ್ ದ ಮಿಸ್ಟೇಕ್ ಅತ್ತಿ ಕುಲೆ ಎಂಚಿನ ಕುಲೆ ಕುಲೆ ಫೋನ್ ಅಂತಾನೆ ನಿನ್ನ ನಂಬರ್ ಒತ್ತೋಡಾಂಡ ಅವು ಸೌಂಡ್ ಬರ್ಕೊಂಡು ಯಾನ್ ಆಯ್ನ ಸೌಂಡ್ ಬತ್ತು ಒತ್ತುದು ನೇದ್ದಿ ಮೊಬೈಲ್ನ ರಾತ್ರಿ ಜಪ್ಪುನಾಗ ದಾಯಿ ಒತ್ತುದು ಬೋಯರ್ಲ ಎಂಟ್ಲದಲ್ಲ 10 ಜೊತೆ ಆಯ್ನ ಅಲ್ಪ ಕಂಡಿಡುಪ್ಪುನೆ ದಾಯಿ ಬತ್ತೋಡೆ ఎక్కువ నేద్దేవు నేతులే 4:40 AM స్టార్ట్ అవుతుంది 41 42 42 43 43 44 45 45 46 46 46 49 51 451 453 454 57 ನೆತ್ತ ಕಾಲ್ ಹಿಸ್ಟ್ರಿ ಸರಿ ತೆಪ್ಪರೆ ಗೊತ್ತು ಜಂಕ್ ಟೋಟಲ್ ಅದು 20 ಎಬೋ 28 ಇಜ್ಜಿ 22 ದನ್ನ ಮಿಸ್ ಕಾಲ್ ಹತ್ರ ಅಡ್ಡದನ್ನ ಕಾಲ್ ತೆತ್ತದೇನೆ ಈತ ಕಾಲ್ ಬತ್ತೀನಿ ಎನ್ನೆತ್ತ ಸ್ಕ್ರೀನ್ಶಾಟ್ ಏನು ಕಡಪುಡ್ವೆ ದುದಾಯ್ತ ಗೊತ್ತುಂಡೆ ಇದು ಟಚ್ ಮೊಬೈಲ್ ಆಡಲ್ಲ ಪಾಸಿಬಿಲಿಟೀಸ್ ಇತ್ತುಂಡು ಪುಚ್ಚ ಮಿನಿ ಮ್ಯಾಗಿ ಮಿನಿ ಕುಲ್ಲುದು ಟಚ್ ಮಿನಿ ಆತುಂಡ ಇದು ಟಚ್ ಮೊಬೈಲ್ ಆಯ್ತು ಬಟನ್ ಮೊಬೈಲ್ ನೆನ್ನೆ ಲಾಂಗ್ ಪ್ರೆಸ್ ಮಂತನಲ್ಲ ಒಂಜಿ ವೇಳೆ ಬೈ ಮಿಸ್ ಆದ ಎಂಕು ಕಾಲ್ ಪೋಂಡಲ್ಲ ಲಾಂಗ್ ಪ್ರೆಸ್ ಮಂತದು ಇಂಚ ಕಾಲ್ ಪೋಂಡಲ್ಲ ಯಾನು ಕಟ್ ಮಂತೇನ ಪಿರ ರಿಂಗ್ ಆಡುದಂಡ నేను ಬುಡ್ದು ಪಿರ ಇಂಚ ಮನ್ಪೋಡು ಯಾನೊಂಜೆಲ್ಲ ಕಟ್ ಮಂತೇನೆ ಅದು ನೆತ್ತೇನ ಕಾಲ್ ಕಟ್ಟಾಂಡ నేను ಲಾಂಗ್ ಪ್ರೆಸ್ ಮಂತಿನ ಬರ್ಪುಜಿ ಕಾಲ್ ಲಾಂಗ್ ಪ್ರೆಸ್ ಮಂತಿನ ಬುಡ್ದು ಪಿರ ಪ್ರೆಸ್ ಮನ್ಪೋಡು ಹೌ ಇಸ್ ದಿಸ್ ಪಾಸಿಬಲ್ ಪಪ್ಪಡಲ ಕೇಂಡೆ ಅಂಗಡಿಗೆ ಪೋದು ಯಾನ್ ಬೊಲ್ಪಲಕ್ಕನಾಗ ಪಪ್ಪ ಅಂಗಡಿಗೆ ಪೋದಿತ್ತೇರು ಅಂಗಡಿಗೆ ಪೋದು ಫಸ್ಟ್ಗೆ ನೀರು ಕಾಲ್ ಮಂತಿತ್ತಾರ ಅಂದೆ ಪಪ್ಪಗಲ ಗೊತ್ತುಜ್ಜಿ ಕಾಲ್ ಮಂತಿತ್ತೇರು ಏರು ಗೊತ್ತುಜ್ಜಿ ಕಾಲ್ ಮಂತಿಜ್ಜಾಂಡ್ ಪಪ್ಪ ಅವಿಂಚ ಪಾಸಿಬಲ್ ಒಂಜೇ ಚಾನ್ಸ್ ಅಮ್ಮ ನಿದ್ದೆಡು ಮಂತಿಪ್ಪೊಡು ಆರು ನಿದ್ದೆಡು ಮಂತಿತ್ತೇರು ಒಂದು ಮಂದಂಡ ಆಗುತ್ತುಂಡು ಮಂತದ ಜೇರಿಗೆ ಬುಕ್ಕದೈತ ಪಾಸಿಬಿಲಿಟೀಸ್ ಉಂಡು ಪುಚ್ಚ ಏನ ಮಿತ್ತಿಂಚ ಕುಲ್ಲುದು ಒತ್ತು ಪತ್ತದು ಪಿರ ಬಿಡುದು ಒತ್ತು ಪತ್ತದು ಒತ್ತು ಅಂಚ ಮಂತೊಂದಿಪ್ಪರೆ ಆತ ಬುದ್ಧಿದ ಮ್ಯಾಗೆ ಎತ್ತವು ಬುಕ್ಕದಾಯ್ತ ಅಂದು ಪಂಡ ಗ್ಲಿಚ್ ಮಿನಿ ಅದಿಪ್ಪು ನೆಟ್ವರ್ಕ್ದ ಮಿನಿ ಗ್ಲಿಚ್ ಅಂಡ ಗ್ಲಿಚ್ಚಿಂದ ಪಿರೋರ ಆತಜಿದಾನೆ ಈತ ದಿನಟ್ಟು ಅವರ ಮಾತ್ರ ಆತನೆ ಅವಳ ಪುಲ್ಯ ಕಂಡೆ ನಾನು ಆತುಂಡ ನಂಬುದು ಮೊಬೈಲ್ದ ಪ್ರಾಬ್ಲಮ್ ದಾಯ್ತಾನಲ್ಲ ಬಟನ್ದ ಪ್ರಾಬ್ಲಮ್ ಒಂದು ಒಂದೇ ಸಲ ಆತನೆ ಐ ಡೋಂಟ್ ನೋ ದಾಯ್ತ ಅಂದು ಮಿಸ್ಟ್ರಿ ಮಿರಾಕ್ಲ್ ದಾಯ್ತ ಇಂಚ ಆಂಡ್ ಗೊತ್ತೇ ಇಜ್ಜಿ ಇಂಚ ಆಂಡ್ ಗೊತ್ತೇ ಇಜ್ಜಿ ಯಾನಿತ್ತೆ ಚಾಪರ್ಪನೆ ತುಂಬುಂಡತೆ ಇಂದು ಪೂರ ದಾಯ ಗೊತ್ತೇನೆ ಮಾಸ್ ಕಾರ್ಡ್ ಪೂರ ದೀತನೇನು ಆಲ್ವಾಸ್ ಪ್ರಗತಿ ಕಾಲೇಜಿನ ಬಂದಿತ್ತೈತೆ ಇಂದು ಜಾಬ್ ಫೇಸ್ ಉಂಡು ಅದಕ್ಕೆ ರಿಜಿಸ್ಟ್ರೇಷನ್ ಮನ್ಪುಡು ಮೂರಾಣಿ ಮಂತಿತ್ತೆ ಇನ್ನು ಕನ್ಫರ್ಮೇಷನ್ ಮೇಲೇ ಬರ್ತದಿಜಿ ಮೇಲ್ ಹತ್ರ ಇನ್ಬಾಕ್ಸ್ಗೆ ಬರ್ತದ ನೆಚ್ಚಿ ಅಂಚ ಕೂಡ ಕಾಲ್ ಮಾಡ್ತದೆ ಕೇಂಡೆ ಅವೊಂಜಿ ಕಾಂಟ್ಯಾಕ್ಟ್ ನಂಬರ್ ಕೊಡ್ದಿತ್ತೇರು ಮೇಲ್ ಬರ್ತದಿಜಿ ದಾಯ್ತ ಮನ್ಪುಡು ಅದಕ್ಕೆ ಪಿರೋರ ಟ್ರೈ ಮನ್ಪುಡು ಏನು ಪಂಡಿರ ಅಂಚಿತ್ತೆ ಪಿರೋರ ಟ್ರೈ ಮನ್ಪುಡು ಚಾಲ ಪರಡತ್ತನ್ನ ಚಾಪರ್ಕ ಅಮ್ಮ ಇದು ನಿದ್ದೆಡು ಮಂತಿಪ್ಪೆಲ್ಲ ಯಾವಿಯೇ ಆರು ಮಂತದ ನೆಜ್ಜೇರು ಆಗ ಪುಚ್ಚ ಮ್ಯಾಗಿಗೆ ದುಡ್ಡು ಪಾಡತ್ತೆ ಮ್ಯಾಗಿ ಎಂಚ ಒತ್ತುನೆ ಉಂಚ ಒತ್ತು ಪತ್ತು ಪಿರ ಬಿಡ್ದು ಹೊರ ಒತ್ತು ಪತ್ತು ಹೊರ ಬಿಡ್ದು ಇಂಚ ಮನ್ಪೇರು ಉಂಡವು ಚಾನ್ಸ್ ಇಜ್ಜಿ ಇಂಚಂದ್ರೆ ಇಂಚ ಒತ್ತು ಪತ್ತೋಡು ಕೈಟ್ ಯಾನು ಕಟ್ ಮಂತೇನ ಅವೇ ಬಿಡೋಡು ಪಿರ ಒತ್ತು ಮತ್ತೋಡು ಇಂಚ ಅನ್ಪೋಡು
ಅವು ಎಂಚ ಪಾಸಿಬಲ್ ದಾಯ್ತಾನ ಗೊತ್ತಿಚ್ಚಿ ದಾಯ್ತಾಂದೆ ಗೊತ್ತಿಚ್ಚಿ ಇಂಚ ಆಂಡಂದೆ ಗೊತ್ತಿಚ್ಚಿ ಇಂಚ ಆಂಡಂದೆ ಗೊತ್ತಿಚ್ಚಿ ಇತ್ತಾನೆ ಚಾಪರ್ಪೆ ಚಾಗದೈತಮ್ಮ ಕೊಡ್ತಾನೆ ಜಿಂಜ ಕುಲ್ಲುದು ಕಾರೇ ಪಿಚಿನ ಬತ್ತುಂಡು ಏತ ಐನು ಟ್ರೇನಾ ಒಂಜಿ 2 3 4 ಐನು ಟ್ರೇ ಕೆತ್ತಿನ ಅಂಗನವಾಡಿ ಕೊನದು ಕೊರಡಿತ್ತೆ ಕೊರ್ದು ಬರ್ಪೇನ ಬುಕ್ಕ ತಿಕ್ಕು ನಿಕ್ಲೆಗ್ ಯಾನ್ ಚಾಪರ್ದು ಅಂಗಡಿಗೆ ಬಂದಾಗ ಪೊಪ್ಪೊಂಜಿ ಕೆತ್ತಿನ ಐನು ಕ್ರೇಟ್ ಕೆತ್ತಿನ ಕೊರಿಯರ್ ಪಂಡೇರು ಅಂಗನವಾಡಿಗೆ ಅಂಚೆ ಸ್ಕೂಟರ್ ಕೊನೇನೆ ಎಂಕಲ್ನ ಸ್ಕೂಟರ್ ನಿಕ್ಲೆ ಗೊತ್ತುಂಡು ಎಲೆಕ್ಟ್ರಿಕ್ ಸ್ಕೂಟರ್ ಐನ ಸೈಡ್ ಸ್ಟ್ಯಾಂಡ್ ಆತ ಎಡ್ಡೆಜ್ಜಿ ಅವು ಸೈಡ್ ಕರೆಕ್ಟ್ ಉಂತೊಡುಂದಾಂಡ ಒಂಜ ನೆಲ ಲೆವೆಲ್ ಇಪ್ಪೊಡು ಅಪ್ ಡೌನ್ ದಾಲಿಪ್ಪರ ಬಲ್ಲಿ ಜಾಸ್ತಿ ಇಂಚಲಿಪ್ಪರ ಬಲ್ಲಿ ಅವಳು ಅಂಗನವಾಡಿದ ಎದುರುದ ನೆಲ ಉಂಡತೆ ಚೂರು ಡೌನ್ ದಾಲಕ್ಕೆ ಇತ್ತಂడి ಯಾನ್ ದಾಲ ಆವನದಿಗೆ ಇರುತ್ತೆ ಸೈಡ್ ಸ್ಟ್ಯಾಂಡ್ ಪಾಡ್ದು ಕುತ್ತ ಮಂತನೆ ಅದು ಗಾಡಿ ಫುಲ್ ಕುತ್ತಾಣ ಇಂಚ ಫುಲ್ಲು ಐನು ಕ್ರೇಟ್ ಕೆತ್ತಿದ್ದನತ್ತೆ ಅವಳು ಫುಲ್ ಕುತ್ತ ಮಗರಿ ಇರಂಡ್ ಕಾರ್ ಕಂಟ್ರೋಲ್ ಮಂತದ ಇಂಚ ಬ್ಯಾಲೆನ್ಸ್ ಮಂತೊಂದುಲ್ಲ ಸೈಡ್ ಬೂರಿಯರದು ಕೆತ್ತಿಲ ಬುರಿಯರಲ್ಲಿ ಗಾಡಿಲ ಬುರಿಯರ ಬಲ್ಲಿ ಆತೋರ್ ತನಗ ಟೀಚರ್ ವಿಂಡೋಡು ತುಗಿಯರಿ ನಾನು ಯಾನ್ ಪುಡೇರೊಂದುಲ್ಲ ಮೂಲು ಇಂಚ ಬ್ಯಾಲೆನ್ಸ್ ಮಂತೊಂದುಲ್ಲ ಬತ್ತದ ಆರು ಕೆತ್ತಿದ ಕ್ರೇಟಿಂದ ದೆತ್ತದು ಉಲಾಯಿ ಕೊನೆಯರಿ ಕೆತ್ತಿನ ಎಲ್ಲ ಕೊನೆ ಆರು ಕೆತ್ತಿನ ಕ್ರೇಟ್ ಉಂಡತೆ ಆರ್ಡೊಂಜಿ ಕ್ರೇಟ್ ಇತ್ತು ರಟ್ಟದ ಕ್ರೇಟ್ ಆಯ್ಕೆ ಶಿಫ್ಟ್ ಮಂತ್ ಕೊರೊಂದು ಪಂಡೇರು ಯಾನ್ ಒರಣ್ಣೆ ಹಾಪುಂಡು ಪಂಡದು ಎಂಕ್ಲ ಪ್ಲಾಸ್ಟಿಕ್ದ ಕ್ರೇಟ್ನ ಆಯ್ನ ಮಿತ್ತ ರಟ್ಟದ ಕ್ರೇಟ್ ದೀದು ಫುಲ್ ಇಂಚ ಕುತ್ತ ಮಂತೆ ಅವು ತಿರ್ತು ಬುಡ್ದಿಜ್ಜಿ ಟೇಬಲ್ ಇಂಚನ ಟೇಬಲ್ ಇತ್ತು ಟೇಬಲ್ಗೆ ಬೂರ್ನು ಕೆತ್ತಿ ದಾಲ ಆತಿಜಿ ಒಂಜಿ ಕೆತ್ತಿ ಪುಡಾಂಡು ಅಂಚ ಐನ್ ಸೈಡ್ಗೆ ದೀಡಿಯೆ ನಲ್ಲ ಕೆತ್ತಿ ಆವುಡು ಐನು ಕ್ರೇಟ್ ಕೊನೆ ನಲ್ಲ ಐನ ಆವುಡು ಬಯ್ಯಡ್ ಬರ್ಪುಂಡು ಕೆತ್ತಿ ಬಯ್ಯಡ್ ಹಂಗೆ ನೋಡಿ ಕ್ಲೋಸ್ ಇಪ್ಪುಂಡು ನಾನು ಎಲ್ಲ ಕೊನೋದು ಕೊರಡು ಎಲ್ಲ ಕೊನೋನಾಗ ಒಂಜಿ ಪುಡತ್ತನ ಕೆತ್ತಿಲ್ಲ ಒಂಜಿ ಹೆಚ್ಚ ಕೊರಡು ಆಪು ಯಾನ್ ಅಂಚ ಬುಕ್ಕ ಒಂದು ಯಾನ್ ಕಾಲ್ ಮಂತೆ ಅನ್ನೋರ ಟ್ರೈ ಮಂತೆ ಜಾಬ್ ಫೆಸ್ಟ್ದ ಒಂದು ರಿಜಿಸ್ಟರ್ ಮಂತಾರೆ ಅವು ಆಯ್ನೆಜ್ಜಿ ದಿಸ್ ನಂಬರ್ ಆಲ್ರೆಡಿ ಎಕ್ಸಿಸ್ಟ್ ಅಂತ ಬರ್ತದೆ ದಿಸ್ ನಂಬರ್ ಆ್ಯಂಡ್ ಇಮೇಲ್ ಐ ಡಿ ಆಲ್ರೆಡಿ ಎಕ್ಸಿಸ್ಟ್ ಅಂತ ಬಿಕಾಸ್ ಏನು ಮೂರನೇ ಟ್ರೈ ಮಂತದೆ ಲಾಸ್ಟ್ ಮೆಥಡ್ ಮುಟ್ಟ ಬರ್ತದೆ ಇಂಕ್ ಒಂದು ಬರ್ತದೆ ಲಾಸ್ಟ್ ಸ್ಟೆಪ್ ಮುಟ್ಟ ಬರ್ತದೆ ಮೇಲ್ ಬರ್ತದೆ ಇಜ್ಜಾಂಡ್ ಅಂಚ ಐದು ಟ್ರೈ ಮನ್ಪುನಾಗ ಆಲ್ರೆಡಿ ಎಕ್ಸಿಸ್ಟ್ ಅಂತ ಬರ್ತದೆ ಅದು ಏನು ಕಾಲ್ ಮಂತೆ ಒಂದು ಹೆಲ್ಪ್ ಲೈನಿಗೆ ಕಾಲ್ ಮನ್ಪುನಾಗ ಅಕ್ಲು ಪಂಡೇರು ಅವು ಆಯ್ಜಿನ ತೊಂದರೆ ಇಜ್ಜಿ ನಿಕ್ಲು ರೆಸ್ಯೂಮ್ ಎಲ್ಲ ಮಾರ್ಕ್ಸ್ ಕಾರ್ಡನ್ನು ಪೂರ ಪತ್ತೊಲ್ನೆ ನಿಕ್ಲು ಆಲ್ರೆಡಿ ಆದಿಪ್ಪು ಮೇ ಬಿ ಇದಾಯ್ತಾನ ಮಿಸ್ಟೇಕ್ ಅದು ಮೇಲ್ ಬರ್ತದೆ ಜಿಂದ ಅಂಚ ದುವಾಂಡ್ ನೆತ್ತ ಕೆಲಸ ಅಂಡ್ ಜಾಬ್ ಫೆಸ್ಟ್ದ ನೆಕ್ಸ್ಟ್ ತಿಂಗಳು ಆಜಿಯಲಿಕ್ ಜಾಬ್ ಫೆಸ್ಟ್ಗೆ ಪೋಪೆ ಬುಕೊಂಚಿದಾಯ್ತು ಅಂತ ಪಂಡ ಮುರಣೆಂಜಿ ಇಂಕ ಜಾಬ್ದು ಆಪರ್ಚುನಿಟಿ ಇತ್ತು ಯಾನ ಇನ್ನು ಇಂಕ ಆತ ಇಷ್ಟ ಆಯ್ತು ಪಂಡದು ಯಾನು ಬುಡಿಯ ಬಟ್ ಏನೋ ಫ್ರೆಂಡ್ಸ್ ನಕ್ಲು ಫ್ಯಾಮಿಲಿ ಮಾತಾ ಜಿಂಜ ಜನ ಪಂಡೇರು ಪೋತೊಳಿ ಇಂದು ಅಂಚ ಪನ್ನಾಗ ಇಂಕಲ ಚೂರು ರಿಗ್ರೆಟ್ ಆಯ್ರ ಸ್ಟಾರ್ಟ್ ಅಂದು ಪೋತೊಲಿ ಅತ್ತ ಅಂದ ಆತು ಬೇಗ ಕ್ವಿಟ್ ಮಾಡ್ತಾರೆ ಬಲ್ಲಿ ಇತ್ತು ಚೂರು ಪೋದು ಟ್ರೈ ಮಾಡ್ತದಲ್ಲ ಇಂಚ ಆಪುನೊಂದು ಬಟ್ ಸ್ಟಿಲ್ ಯಾನ್ ಅರ್ಜೆಂಟ್ಡ್ ಯಾನ್ ಬರ್ಪುಜಿಂದು ಪಂಡದ ಆತಂಡು ಸೊ ನಿಖಲ್ ಅಂಚ ಮನ್ಪೋರ್ಚಿ ಟ್ರೈ ಮಂತ್ ತೂಲೆ ಆಪುಂಡ ಇಜ್ಜ ಅಂದು ಒವ್ವೇ ಜಾಬಲ್ನ ಆತ ಬೇಗ ಕ್ವಿಟ್ ಮಾಡ್ತಾರೆ ಬಲ್ಲಿ ಇತ್ತು ಅಂಡ್ ನನ್ನ ರಿಗ್ರೆಟ್ ಅದು ದಾಲ ಪ್ರಯೋಜನ ಇಚ್ಚಿ ಅಮ್ಮ ಸರ್ ಮಂತೇನೆ ಇಟ್ಸ್ ಓಕೆ ಡೋಂಟ್ ವರಿ ಯಾನ್ ಎಂಕೊಂಜಿ ಯಾನ್ ಪ್ರಾಮಿಸ್ ಮಂತೊಂದುಲ್ಲ ಇನ್ನು ನೆಕ್ಸ್ಟ್ ಇಯರ್ ಬರ್ಡೇಗೆ ದುಂಬು ಯಾನ್ ಎಡ್ಡೆ ಜಾಬ್ ಎಂಕ ತಿಕ್ಕುದಿಪ್ಪುಂಡು ಗೌರ್ಮೆಂಟ್ ಜಾಬ ಪ್ರೈವೇಟ್ ಜಾಬ ಅತ್ ಬ್ಯಾಂಗ್ಳೂರ್ಡ ಕುಡ್ಲಡ ಓಲೊಂದು ಗೊತ್ತಿಜು ಬಟ್ ನೆಕ್ಸ್ಟ್ ಇಯರ್ ಬರ್ಡೇಗೆ ದುಂಬು ಯಾನ್ ಒಂಜಿ ಎಡ್ಡೆ ಜಾಬ್ ಹಿಡಿಪೆ ಆ್ಯಂಡ್ ಎನ್ನ ಯೂಟ್ಯೂಬ್ ಚಾನಲ್ಲ 10,000 ಎಬೋ ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆದಿಪ್ಪುಂಡು ಇದನ್ನ ಪ್ರಾಮಿಸ್ ಎಂಕ್ ಮಂತೊನ್ನೆ ಏನು ಪ್ರಾಮಿಸ್ ಸೊ ನಾನು ಈ ಬ್ಲಾಗ್ ನೀಡಗೆ ಏನು ಮನ್ಪೆ ನನ್ನ ಒಂಜಿ ಕೆಲಸ ಉಂಡು ಆಯ್ತು ಅನ್ಪಂಡ ರೆಸ್ಯೂಮ್ ಮನ್ಪೆರೆ ರೆಸ್ಯೂಮೆನ್ನ ರಿಸಲ್ಟ್ ಬತ್ತನತೆ ರಿಸಲ್ಟ್ದ ಮಾರ್ಕ್ಸ್ ಪೂರ ಐಕ್ ಅಪ್ಡೇಟ್ ಮನ್ಪೊಡು ಸೊ ಅವೇ ಕೆಲಸ ಅವಕ್ಕೆ ದಾಲ ಬೇಲೆ ಇಚ್ಚಿ ಯಾನಿ ಬ್ಲಾಗ್ ನೀಡಗೆ ಏನು ಮನ್ಪೆ ಬ್ಲಾಗ್ ನಿಕ್ಲೆಗೆ ಇಷ್ಟ ಆದಿತ್ತು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬೈ